ಹಾಯ್ ಮಾತೆರೆಗ್ಲ ನಮಸ್ಕಾರ. ರಾಮ್ದೀಪ್ಸ್ ಯೂಟ್ಯೂಬ್ ಚಾನಲ್ಗೆ ನಿಕ್ಲೆ ಸ್ವಾಗತ. ಕೋರಿದ ಸುಕ್ಕದ ಎದುರು ಈ ವೆಜ್ಜಿದ ಸುಕ್ಕಲ ಒಯ್ಕ್ಲ ಕಮ್ಮಿಜಿ ಕಂತಿನಂಚಿ ಅಂತ ಸೋಯಾ ಚಾಂಕ್ಸ್ದ ಸುಕ್ಕ ಮಲ್ತದ ನಿಕ್ಲಿಗೆ ರೈತ ರೆಸಿಪಿ ತೋಜಪ ಒಂದುಲ್ಲ. ವಿಡಿಯೋ ಕಡೆ ಮುಟ್ಟ ತೋಲೆ ಅಂಚನೆ ಇಷ್ಟ ಅಂಡಂಜಿ ಲೈಕ್ ಕೊರ್ಲೆ ಶೇರ್ ಮಲ್ಪುಲೆ ಅಂಚನೆ ಏರ್ ಪೂರ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದ ಜರಗು ಸಬ್ಸ್ಕ್ರೈಬ್ ಮಲ್ಪುಲೆ ಮುಲ್ತುಲೆ ನಾನು ರಡ್ಡಿಲ್ಲಿಯ ಪ್ಯಾಕೆಟ್ ದಾತು ಸೋಯಾ ಚಾಂಕ್ಸ್ಗೆ ತೊಂದೆ ನೇನು ನಮ್ಮ ಇತ್ತ ಬೇಯ್ಪದಿಗೆ ತೊನೋಡು ಯಾನ್ ಗೆತ್ತೊಂದಿನ ರಡ್ಡು ಪ್ಯಾಕೆಟ್ ಒಟ್ಟಿಗೆ ಈತು ಸೋಯಾ ಚಂಕ್ಸ್ ಬೈದೊಂದುಲ್ಲೆ ಯಾನ್ ಗ್ಯಾಸ್ ನೀರು ಬೆಚ್ಚಾಯರದಿಯೆ ನೆಕ್ ಒಂಜೆಲ್ಲೆ ಚಮಚಡ್ ಉಪ್ಪು ಗೇತನೊಂದುಲ್ಲೆ ಒಂದು ನೀರು ಕೊದಿನಿರ್ದು ಬೊಕ್ಕ ಬೆಚ್ಚಾಯನಿರ್ದು ಬೊಕ್ಕ ನೆಕ್ ಸೋಯಾ ಚಂಕ್ಸ್ ಪಾಡೋಡು ನೀರು ಲಾಯ್ಕ್ ಕೊದಿನ ಈತನಿಕ್ ಸೋಯಾ ಚಂಕ್ಸ್ ಪಾಡ್ಗ ಇಂದೇನಿತ್ತೆ ಬೇಯ್ಯರೆ ಬಿಡೋಡು ನೀರು ಸರಿಟೆ ಕೊದ್ದಿಂದ ಒಂದು 2-3 ನಿಮಿಷದ ಲೈಡ್ ಲಾಯ್ಕ್ ಬೇಯ್ಪುಂಡು ತೂಲೆ ಸೋಯಾ ಚಂಕ್ಸ್ ಶೋಕುಡೆ ಬೇಯ್ತಂಡ ಈ ಸೋಯಾ ಚಂಕ್ಸ್ನ ನೆರ್ದು ಗೆತ್ತದು ಚೌಲ್ ನೀರ್ಗೆ ಪಾರ್ದು ನೀನು ಶೋಕು ಲುಂಬುದು ಗೆತ ನೋಡು ಆಯ್ತ ನೂರೇ ಪೂರ ಪೋಪಿ ಲೆಕ್ಕ ಲುಂಬುಡು ತುಲೆ ಯಾನ ನೀನು ಲಾಯ್ಕ್ ಲುಂಬುದು ಗೆತ್ತೊಂಡೆ ಇತ್ತ ಕಜಿಪುಕು ಬೋಡೈನ ಸಾಮಾನು ರೆಡಿ ಮಲ್ಪುಗ ಸುರುಕು ಇಲ್ಲೆ ಚಮಚಡ್ 3 ಚಮಚದಾದ ಕೊತ್ತಂಬರಿ ದೆತೊಂದೆ ಒಂಜಿಲ್ಲೆ ಚಮಚಡ್ ಜೀರಿಗೆ 1 ಚಮಚ ಸಾಸಿಮೆ ಅರ್ಧ ಚಮಚದಾದ ಮೆತ್ತೆ ಅಂಚನೆ ಅರ್ಧ ಚಮಚ ಎಡ್ಡೆ ಮುಂಚಿ 5 ಘಾಟಿ ಮುಂಚಿ ದೆತೊಂದು 4 ಕುದ್ದೆ ಮುಂಚಿಗೆ ತೊಂದೆ 5 ಎಸಲು ಬೆಳ್ಳುಳ್ಳಿ ದೆತೊಂದೆ ನೀನು ಪೂರ ಇತ್ತೆ ನಮ್ಮ ಪೊತ್ತುದು ಗೆತ ನೋಡು ಅರ್ಧ ಚಮಚದಾತು ಎಣ್ಣೆ ಮೈತೆ ಬೊಕ್ಕ ಒಂದು 2 ಎಸಲ್ದಾತು ಬೇರ್ ಸೊಪ್ಪು ಗೆತೊಂಡೆ ನೀನು ಪೂರ ಒಟ್ಟಿಗೆ ಶೋಕು ಫ್ರೈ ಮಲ್ಪೋಡು ಇದು ಶೋಕು ಪೊತ್ತುಂತುಲೆ ಫ್ರೈ ಆಂಡ್ నేను ಕಡೆಯರೆ ಮಿಕ್ಸಿ ಜಾರಿಗೆ ಪಾಡೊಂದುಲ್ಲೆ ನೆಕ್ ಒಂಜಿ ಬಿತ್ತದಾತು ಪುಳಿ ಪಾಡ್ಗ ಅರ್ಧ ಕಂಡೆ ನೀರುಳ್ಳಿ ಪಾಡಿಯೆ ಒಂಜಿಲ್ಲೆ ಚಮಚಡು ಮಂಜಲ್ಗೆ ತೊಂಡೆ ಕೊಂತೆತೆ ನೀರು ಮೈತದು ಗ್ರೈಂಡ್ ಮಲ್ಪೋಡು ಕಡೆತಿಗೆ ತೊಂಡೆ ಸುಕ್ಕಗ ಬೋಡೈನ ಮಸಾಲ ರೆಡಿ ಆಂಡ್ ಒಂಜಿ ಗಡಿ ತಾತು ತಾರಾಯಿಗೆ ತೊಂಡೆ ತಾರಾಯಿನ ಯಾನು ಅರ್ಧ ಚಮಚದಾತು ಮಂಜಲ್ದ ಪೊಡಿ ಪಾರ್ದು ಪೊತ್ತುದು ಗೆತನೊಂದುಲ್ಲೆ ಇಂಚ ಪೊತ್ತುದು ಗೆತೊಂಡ ಒಂದೊಂತೆ ನಿಕ್ಲಿಗೆ ಕಜಿಪು ಅಂತ ಲಾಯ್ಕ್ ಟೇಸ್ಟ್ ಕೊರ್ಕೊಂಡು ಮುಲ್ತುಲೆ ಯಾನು ಒಂಜಿ ಚಮಚದಾತ ಜೀರಿಗೆಗೆ ತೊಂದೆ ಬೊಕ್ಕ ಈತು ಬೊಳ್ಳುಲಿನ ಗುದುದಿಗೆ ತೊಂದೆ ನೇನು ಪೊತ್ತೊಂದಿಜ್ಜಿ ಫ್ರೈ ಮಲ್ತೊಂದಿಜ್ಜಿ నేను ಪಜ್ಜಿನೇ ಮಿಕ್ಸಿಗೆ ಪಾರ್ದು 1-2 ಸುತ್ತು ರನ್ ಮಲ್ತದ ನೆಕ್ ಪೊತ್ತಿ ಈತಿನ ತಾರಾಯಿನ ಪಾರ್ದು ಐನು 1-2 ಸುತ್ತು ರನ್ ಮಲ್ತದ ಗೆತನೊಂದಿಲ್ಲ ಬನಲೆ ದೀದು ಇತ್ತ ಒಗ್ಗರಣೆಗೆ ಬೋಡಾದು 2 ಚಮಚದಾತು ಎಣ್ಣೆ ಪಾಡಿಯೆ ಸಾಸಿವೆ ಪಾರ್ದು ಸಾಸಿವೆ ಪುಡನಗ ಒಗ್ಗರಣೆ ಸೊಪ್ಪು ಪಾಡ್ಕ ಒಂಜಿ ಕಂಡೆ 3 ರೀತಿನ ನೀರುಳ್ಳಿಗೆ ತೊಂಡೆ ಅಂಚನೆ ಒಂಜಿ ಟೊಮೆಟೊಲ ಪಾಡಿಯೆ ತೆನೆಕ್ ಕಡೆ ದೀದಿನ ಮಸಾಲನ ಪಾಡ್ಗ
ಬಾಜನ ಡಾರೆ ಪೋರಿದಿತ್ತಲ್ಲ ಐಕೊಂತ ನೀರು ಪಾರ್ದು ಐನಿ ಮಸಾಲೆಗೆ ಪಾರ್ದು ಬಿಟ್ಟು ನೆಕ್ಕಿತ್ತೇನ ಒಂಜಿ ಚಮಚದ ಉಪ್ಪು ಪಾಡೊಂದುಲ್ಲೆ ಬೊಕ್ಕ ತೂದು ಪಾಡ್ನಾಂಡು ಉಪ್ಪು ಬೊಕ್ಕ ಮಸಾಲೆ ನಿತೆ ಲಾಯ್ಕ್ ಬೇಪಗ ಮಸಾಲೆ ಲಾಯ್ಕ್ ಬೀತಂಡು ಇತನೆಕ್ ಸೋಯಾ ಚಂಕ್ಸ್ ಪಾಡುಡು ಇತ್ತನೆ ನಿಡೆಗೆ ಒಂದು 2 ನಿಮಿಷ ಬೇಯರೆ ಬುಡ್ಕ ಸೋಯಾಗ್ ಮಸಾಲೆ ಲಾಯ್ಕ್ ಒಯ್ತೊಂಡು ಇತ್ತೆ ತಾರೈನ್ ಪಾಡ್ಕ ಸೋಯಾ ಚಂಕ್ಸ್ದ ಸುಕ್ಕ ರೆಡಿ ಆಂಡುತ್ತೂಲೆ ನಾನ್ ವೆಜ್ಜಿಗೆ ಒಂದು ದಾಲ ಕಮ್ಮಿ ಇಜ್ಜಿ ಬಂದು ನಿಕ್ಲಿಗೆ ತೂನಗನೆ ಗೊತ್ತಾಪುಂತುಲೆ ಮಸ್ತ್ ಲಾಯ್ಕ್ ಬೈದನ ಮಸ್ತ್ ಶೋಕ ಆತುಂಡು ನಿಕುಲ್ಲವರೇ ರೆಸಿಪಿನ ಟ್ರೈ ಮಲ್ಪುಲೆ ಅಂಚನೆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಬಂದು ಇನ್ನಿತ ರೆಸಿಪಿ ನೀಡೇಗ್ ಮುಗಿತೊಂದುಲ್ಲ ಥ್ಯಾಂಕ್ ಯು.